ಹಾಯ್ ಗೈಸ್, ವೆಲ್ಕಮ್ ಟು ಮೈ ನ್ಯೂ ಲಾಗ್. ಮಾತೆಲ್ಲ ಸೌಖ್ಯ ಅನ್ನಿದ್ರೆ ಯಾನ ಸೌಖ್ಯಲ್ಲೇ. ಸೊ ಇನ್ನಿ ಪಾಡ್ಯ ಇದೆಲ್ಲ ಏನು ರಜೆ ಮಾಡ್ತದೆ ಅಕ್ಕ ಮೆಕ್ಕಿ ಮಾತೆಲ್ಲ ಉಳ್ಳೇರು. ಸೊ ಇನ್ನಿ ತಂಬಿಲ ಮಾತೊಂದು ತೋಟಡು ಹೇಳ್ದಕ್ಕ ಇನ್ನು ಬುಡ್ಪುಡ್ತೆ ಅಲ್ಲ ಲಾಗ್ ಸ್ಟಾರ್ಟ್ ಮಾಡ್ತಂದಿಲ್ಲ. ನೀ ಬುಡ್ಪು ಚಾಯಕ್ಕೆ ನಮಕ್ ಅಪ್ಪತ್ತಟಿ ಪಕ್ಕ ದೋಸೆ ಅಂಚ ಐತೆ ತಂಬಿಲಗೆ ಮತ್ತೆ ಬೋಡು ನಾನು ಬಿದರಡು ಹೇಳ್ದಕ್ಕ ಚಾಪರುಡು ಅಂಚೆ ಹೆಂಗೆ ದಾಲ ಬೇಲೆ ಜನ ಅಕ್ಕ ಅಮ್ಮ ಮತ್ತು ಮಂತೇರಿ ಎಲ್ಲ ಲಕ್ಕನಾಗಲ್ಲ ಒಂಚೂರು ಲೇಟ್ ಅಂಡು. ಸೊ ತುಕ ನಾನು ಲಾಗ್ನ ಕಂಟಿನ್ಯೂ ಅಂತ ಗೈಸ್. ನಮಕ್ಕಿನಿ ಪುಳಿ ದೋಸೆ ಇದಕ್ಕೆ ಪದಡಿ ಹೇಗಾಯ್ತು ಸಂಗ್ಲ ಒಂಜಿ ತಿಕ್ಕಡು ತಂಬಿಳಾತು ಭತ್ತ ಫಿರ ನಮ್ಮ ತೋಟಡುಂಡು ಗೋಳಿಗೆ ಬುಕ್ಕ ರಕ್ತೇಶ್ವರಿಗೆ ಅಂತ ಮತ್ತೆ ಬೋಡು ತುಂಬು ಕಂಡು ತುಂಬುಗೆ ಹಾಕೊಂಡುಂಡು ಮೋನೆತ್ತ ಶೇಪೆ ಚೇಂಜ್ ಉಂಡು ಬಾಯಿಡು ತನ ವಿಜುಂಡು ಅನ್ಸುತ್ತೆ ಬೋಡು ಇದೆ ಬೆಟ್ರ ಬರೋಡತ್ತೆ ಬೇಗ ಹೊಲ್ತಂದು ಗಂಜಿಗೆ ಸುತ್ತದು ಕಣ್ಣು ವಿಜಯವರ ನೀಟು ಬಡ್ನಿನ ಪಾರುತ್ತಿತ್ತು ಬಿದ್ದಾಡ್ನ ಮೆಕ್ಕೆನಗಳೇ ಸುತ್ತಕ ಇಲ್ಲಲ್ಲಿ ಅಂತ ಒಂಚೂರು ತೀರ್ಥ ಮತ್ತು ಬತ್ತದು ತೀರ್ಥ ಒಕ್ಕಾಳು ತಂಬಿಲ ಬರೋ ಅಂತ ಇರುತ್ತೆ ಅಂತ ಏನು ಬರ್ಕೊಂಡು ತಿನ್ನ ನಾನು ಪಿರಾಡೆ ಒಂದು ಚಿಕ್ಕ ಬಾಯರುಂಡು ಮೋಜಿ ತಿಕ್ಕಟ್ಟು ಊಟ ದೀಪಾವಳಿ ವಿಶೇಷ ದಿನ ತಾನಿ ಪ್ರಮಾಣ ಎಟುಂಡು ಬಾವೆ ಉಂಡಿಯಾ ನನ್ನ ಅರ್ಥ ಬರಮ್ಮ ಗುಜ್ಜಿರಿ ತಗ ಎಂಗ್ಲೆತ್ತ ಪೇಟೆ ಬಂದಲ್ಲ ಜೋರು ಗಾಡಿ ಒಂದು ಗಂಟೆ ಗಂಟೆ ನಾಲ್ಕು. ಸೊ ಎಂಗ್ಲೆತ್ತ ಪೇಟೆ ಬಂದಿಲ್ಲ ಒಂಜಿ ಗೋಬಿ ಎಂಜಿನ್ ಬುಕ್ಕ ಎಣ್ಣೆ ಇದಕ್ಕ ಬತ್ತಿ ಮತ್ತು ಇದಕ್ಕೆ ನೀರುಂಡು. ಸೊ ಅಂಚದಿತ್ತು ಎಂಗ್ಲೆ ಪೇಟೆ ಬಂದಿಲ್ಲ ಹೊಲ್ತೊಂದು ಬಂದಿಲ್ಲ ಆಯ್ತು ಬರ್ಸ ಬರ್ಲಕತ್ತಲ್ಲ ಅಕ್ಕಲ್ಲ ಅಕ್ಕ ಹಾಯ್ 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 ಗೈಸ್ ಮಲ್ಪ ಇಂಕ್ಲೆಗೆ 50 ರೂಪಾಯಿಗೆ ಪ್ಲೇಟ್ ಮುಟ್ಟ ಗೋಬಿ ಕೊಡ್ತೀರಿ ಏತು ಕೊಡ್ಪೇರು ಬಂದ ಬಂಜಾರ ಟೆಂಪಲ್ದ ನಿಯರ್. ಹೇಗ ಎಂಕ್ಲ ಪೇಟೆ ಇಡ್ತು ಮತ್ತೆ ಬತ್ತದ ಮಸ್ತ್ ಸಾಮಾನು ಮತ್ತೆ ಬತ್ತ ಸುಮಾರು ಕೊಡ್ತಾನೆ ಇಂಕ್ಲ ಬನ್ನಗನೆ ಏಳಿ ಎಳ್ಳೆ ಕಾಲದ ಅಂತಂದ್ರೆ. ಸೊ ಇತ್ತೆ ಬತ್ತದು ಸುಮಾರು ಪಾತ್ರೆದು ಸುಮಾರು ತಿಂದದು ಇದಕ್ಕೆ ಇತ್ತೆ ಒಂಜಿ 10 ಪಟಾಕಿ ಬಡ್ಪಾಯೇನು ಅಂಚ ಅವು ಏಪ 2 ವರ್ಷ ಗಿರಾದ ಪಟಾಕಿ ಸೋಕಿತ್ತಂಡು ಒಂಚೂರು ದೆಂಗಡ್ ಮತ್ತು ಇತ್ತು ಬೆಚ್ಚೈತಿಂದು. ಸೊ ಅಂಚದು ಪಟ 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 ಪುಡ ಒಂದಿತ್ತಂಡು ಬೇತಿ ಕಟ್ಲಕ್ಕೆ ಏನೊಂದು ಪಟಾಕಿತ್ತು ಸೌಂಡ್ ಮತ್ತು ಅಂಚಿತ್ತೆ ಏನೇನ ಫ್ರೆಶ್ ಆದ ಅದಕ್ಕೆ ವಾಪಸ್ಸು ಈ ಸರ್ತಿದ ಪಟಾಕಿ ಅದಕ್ಕೆ ಒಂದು ಒಂಜಿ ದದಕ್ಕೆ ಬಿದ್ರುಂಡಿಲ್ಲ ಬೆದ್ರುಂಡಿಯಲ್ಲಿ ಇದಕ್ಕೆ ದುಸ್ಸು ಮತ್ತೊಂದು ಇದಕ್ಕೆ ಸುರ್ಸುರು ಕಡ್ಡಿಂಡು. ಇನ್ನು ಮತ್ತು ಪತ್ತಾರುಂಡು ಕೋಡೆ ಎಂಕ್ಲ ಖಾಲಿ ದೀಪಲ ಸುರ್ಸುರು ಬತ್ತಿಲ್ಲ ಕೋಡಿ ದೀಪಾವಳಿ ನೀ ಗೋಪೂಜೆ ಬುಕ್ಕ ಪಾಡ್ಯ. ಸೊ ತುಕ್ಕೆ ಅಂಚೂರು ಬುಕ್ಕ ಲಾಗನ ಕಂಟಿನ್ಯೂ ಅನ್ಪೆ ಗೈಸಿನಿ ನಮ್ಮ ಅಕ್ಕ ಅಮ್ಮಗ ನೆನಪು ಕೊಡ್ತಾಳೆ ಅಮ್ಮನ ಹೆಲ್ತ್ ಚೂರು ಏರುಪೇರು ಆತವೆ. ಸೊ ಅಂಚ ಇದೆಲ್ಲ ದೆತ್ತು ಕೊಡ್ತಾಳೆ ಓಟ್ಸ್ ಅರ್ಧಾರು ಅದಕ್ಕೆಲ್ಲ ಕೊಡ್ಚಂದ ಏತಲ್ಲ ಸರ್ ನೀರು ಇರ್ತಾರೆ ರೆಡ್ ತೆಗಿನ ಅರ್ಧ ಬಟ್ಟಿ ಕಾಲು ಬಡ್ಲಿ ಇದು ಮ್ಯೂಸ್ಲಿ ತಕ್ಕ ನಾವು ಫ್ರೂಟ್ ನಟ್ ಆ್ಯಂಡ್ ಸೀಡ್ಸ್ ಅಂದು ನಿಕ್ಕೆ ಎಂದಾಗ ನಿಕ್ಲೆ ಕೊಲ್ಲಂಡ ಸುಸ್ತಾಪನ ಮತ್ತೆ ನಾನು ಎಂದೇ ತೊಂದೆ ಗೈಸ್ ಏನಕ್ಕಾಗಲ್ಲ ಒಂದು ನಿಮಿಷ ಏನಕ್ಕಾಗಂದು ಯೂಸ್ ಆಗ್ತಾನೆ ಪಂಡಾಲ ಮಾರ್ನಿಂಗ್ ಅಲ್ಲಿಗೆ ಬುಲ್ಪು 3 ಗಂಟೆಗೆ ಮತ್ತು ಅಲ್ಲಕ್ಕದ ಡ್ಯೂಟಿಗೆ ಪೋಪುನ. ಸೊ ಅಂಚದು ಅಲ್ಲಿಗೆ ಬುಲ್ಪು ಬ್ರೇಕ್ಫಾಸ್ಟ್ ಮಾಡ್ತಾರೆ ಬಂಗಾಪುಂಡಿಗೆ ಮತ್ತೊಂದಕ್ಕೆ ರೇಟ್ ಉಂಡು ಇಂಚಿನೇಟು ಆಜಿನ ತೊಂಡ ಬೈ 1 get 1 ಫ್ರೀ ತಿಕ್ಕೊಂಡಿಗೆ ಮಲ್ಲ ತಿಕ್ಕೊಂಡು ಪ್ಯಾಕೆಟ್ ನೆಕ್ 190 ಅಂಚ ದಾಲಿಜಿ ಪೇರ್ತ ಬಡಿಕ್ಕೆ ಗೊತ್ತಿಪ್ಪನಿಗೆ ಬಟ್ ಕೆಲವು ತಪ್ಪ ಗೊತ್ತಿಗೆ ತಂಡ ಮಾತೆಲ್ಲ ಗೊತ್ತಿಪ್ಪನಗ್ಲಿಪ್ಪಿಗಿರದ. ಸೊ ಈ ಇದು ಪೌಡ್ರ್ ನಟ್ಸ್ ಪೂರೆಲ್ಲ ಉಂಡು ನೆಟ್ಟು ಅಯ್ನ ಪೇರ್ಗೆ ಇದು ಪಡ್ದು ಕಲತದು ತಿನ್ನಲ್ಲ ಅಂಡು ಐಟ್ ಉಂಡು ಎಂಚ ಮನ್ಕೊಂಡು ಈ ಟೈಪ್ ಉಂಡು ನಿಕ್ಲೆ ಕೊಲ್ಲಂಡ ಬೋರ್ಡ್ ಅಂಡ ಟ್ರೈ ಮನ್ಪುಲೆ ನಿಕ್ಲ
ಡ್ರೈ ಫ್ರೂಟ್ಸ್ ಮತ್ತು ಉಂಡು ನೆಟ್ ಅಕ್ಕ ಪಂಡಲ್ಲ ಆಲಿಗೆ ಎಡ್ಡೆ ಆತಂಡು ಸೊ ಇಕ್ಕದು ನಮ್ಮ ಇದು ಕೊರ್ನ ಆಲ್ಮಂಡ್ಸ್ ಪಂಪ್ಕಿನ್ ಸೀಡ್ಸ್ ಬ್ಲ್ಯಾಕ್ ಹಿಡ್ದಕ್ಕ ಬ್ಲ್ಯಾಕ್ ಕರೆಂಟ್ಸ್ ಇದು ಕ್ರ್ಯಾನ್ಬೆರೀಸ್ ರೇಸಿನ್ಸ್ ಪಪ್ಪಾಯ ಓಟ್ಸ್ ರಾಗಿ ವೀಟ್ ಬಾರ್ಲಿ ಕಾರ್ನ್ ಆ್ಯಂಡ್ ರೈಸ್ ವಿಟಮಿನ್ಸ್ ಆ್ಯಂಡ್ ಐರನ್ ಮಾತ್ರ ಉಂಟು 12 in 1 ಪದ್ರಾಡ್ ಐಟಮ್ ಉಂಟು ಎಂಜೆಟಿ ಅವೆಲ್ಲ ಒಯ್ದು ಗೊತ್ತಿಗೆ ಒಂದಿಟ್ಟು ತಂಬಿಲ್ಲ ತಿಕ್ಕನ ಅಂಚ ಏರೆಗಾಲನ ಬೋರ್ಡ್ ಒಂದಿತ್ತಂಡ ಇಜಂಡ ಏರೆಗಾಲನ ಸುಸ್ತು ಮತ್ತು ಹಾಕೊಂಡು ಡ್ಯೂಟಿ ಪೋನಾಗ ಮತ್ತು ಇತ್ತಂಟ ನಿನ್ನ ಕಾಸು ಇತ್ತಂಡ ದಿತ್ತೊಲ್ನಿ ಪಂಡ ಒಂದು ಒಂಚೂರು ಕಾಸು ಇತ್ತಂಡ ಅವು ಎಂಕಲ್ಡ ಕಾಸು ಒಂದೊಂದು ತಂದು ಬಟ್ಟೆ ನಮ್ಮನ ಆರೋಗ್ಯ ಒಂಚೂರು ಮಸ್ತ್ ಅಂತಂದು ಸೊ ಅಕ್ಕ ಎಂತ ಬತ್ತಿತ್ತಲ್ಲ ಅವಕ್ಕ ಅಲ್ಲೊಂಚಿ ರೆಡ್ ಪ್ಯಾಕೆಟ್ ದಿತ್ತು ಕೊರಿಯಲ್ಲ ಅಲ್ಲಿಗೆ ಅಲ್ಲಿ ತಗೊಂತಾರೆ ಮರ ತಗೊಂಡಿಗೆ ನೆಕ್ಸ್ಟ್ ಟೈಮ್ ಅಲ್ಲಿ ತಗೊಂಡು ಪತ್ತಾರ್ಕಂಡಲ್ಲ ಅಪ್ಪ ಏನು ನಿಗಳಿಗೆ ಮಲ್ಲ ಪ್ಯಾಕೆಟ್ ಇಪ್ಪವೆ ಏನಾರು ಅದೇ ಇಂಡಿಯಾಸ್ ನಂಬರ್ 1 ಮ್ಯೂಸ್ಲಿ ಸೊ ಬೋರ್ಡ್ ನಂಡ ಒಂಜಿ ಟ್ರೈ ಮನ್ ಪ್ಲೇ ಇಷ್ಟ ಅಂಡ ತುಲಿ ಇಂಚಿನೇಡಿ ಎಲ್ಲ ಪ್ಯಾಕೆಟ್ಲ ಬರ್ಕೊಂಡು ತೋಚು ಮೇ ಟ್ರೈ ಮನ್ ತುಲಿ ಬೊಡ್ಪು ಬ್ರೇಕ್ಫಾಸ್ಟ್ಗೆ ಟ್ರೈ ಮನ್ ಪುಲಿ ಗೈಸ್ ಐತೊಲೆ ಈ ಟೈಪ್ ಉಂಡು ಫುಲ್ ಡ್ರೈ ಬೊಕ್ಕನೇನು ಸೇಮ್ ಮೆಜರ್ಮೆಂಟ್ ಅದಿಪ್ಪು ಪೇರಿಗೆ ಪಾಡ್ದು ಜನ ಪೇರದ ಪೊಡಿಗೆ ಪಾಡ್ದು ತಿಂತಾನೆ ಅಂಡು ಗೈಸ್ ನಮಗೀತೆ ರಾಕೆಟ್ ಬಿಡೋದಲ್ಲೇ ಮೆಲ್ಲ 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 ತುಂಡ ಪೋಂಡು ಏ ಉಲ್ಟ ಬರಂದದ ಪೋಟಿಗೆಲ್ಲ ಮುಂಡು ಉಂಡ್ಯಾ ಕಿಡಿ ಹೆಜ್ಜಿ ಒಕ್ಕೊಂಡು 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 ಏಯ್ ಏ ಪ್ರಯೋಜನ ಜೆಂಚವು ಐಕ್ಯಾನ ಮಾಡಲ್ತು ಸುಕೋರೊಂದು ಇಜ್ಜಿ ಅವು ಕಿಟ್ಟಿ ಮಾತ್ರ ಒಟ್ಟು ಸೂವೇ ಅವ್ರಗುಣ ಅದು ಒಕ್ಕೊಂಡ ಗೈಸ್ ಅಂಕಲ್ ಮಸ್ತ್ ಇಜ್ಜಿಯ ಮಾಡಲ್ಟು ಸುಗೋರ್ ಅನ್ನದ ಕುಳು ಅಂತ ಇಲ್ಲಿ ಪತ್ತೊಂತಿ ಆಪಣ ನಿಂತಿ అండ్ ఆ పటాకి అన్నీ పోడుతులో కిచెన్కు సంతానం ఉండు ఇంకా పోటీగా సరే ఇప్పుడు ఫస్ట్ వీడియో ఫ్లాప్ డబ్బాలు ఉండియా ಮಾಂತಿರ್ಲ ಪಟಾಕಿ ಹೊಡೆದ ನಮ್ಮ ಅಂಜಿ ಪಟಾಕಿ ಹೇಗೆ ಗೈಸ್ ಎಂಕ್ಲೇಜ ಅಂತಾನೆ ಒಂಜಿ ಟೈಮ್ ಹಿಡ್ಕೊರ್ನ ಸುರ್ಸುರು ಕಡ್ಡಿ ಅಂಚೆನುಂಡು ಒಂದು ಡೆಡ್ ಅದನ್ನದ ಅದು ಗೊತ್ತಿಗೆ ಒಂದು ಡೆಡ್ ಆಪುಂಡು ಅಂದ್ಲ ಗೊತ್ತಿಗೆ ಆಪಜಿಗೆ ಒಂಚೂರು ದೊಡ್ದುಂಡು ಬಲಿ ಯಾಂಚಿ ತಲ್ಸಿಯಾಟ ನಂಚಿ ಪೋ ಒಂದು ಏನು ಫಸ್ಟ್ ವಿಡಿಯೋ ಅನ್ಪೆ
चूर ओल्ड मॉडेल अंचे एक कनेक्शन अप्पगप्पग बोर्ड हाकोंडु Happy Deepavali, guys. Hindi naman mo na to din. Ay mo na ni korpo joy kulo dikala. Correct korpo. Mungkin do. What kuja? Indian gottada. मस्को मस्को ಬೇಗ Hey guys, ಏನೈತೆ ಈ ಒಂದು ಲಾಗ್ ನೀಟಿಗೆ ಏನು ಮಾಡ್ಬೇಕು ಈ ಲಾಗ್ ನಿಮಗೆ ಒಳ್ಳೆ ಇಷ್ಟ ಆಯಿತು ನನಗೆ ಲೈಕ್ ಮಾಡಿ ಫ್ರೆಂಡ್ಸಿನ ಕಮೆಂಟ್ ಮಾಡಿ ಬಂದೆ ಸಾರಿ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ನಮ್ಮ ಚಾನಲ್ ಅಂತ ಬಂದಿತ್ತು ಸಬ್ಸ್ಕ್ರೈಬ್ ಮಾಡಲಿ ಓಕೆ ಇಂಥ ವಿಡಿಯೋ ನೀಟಿಗೆ ಏನು ಮಾಡ್ಬೇ ಓಕೆ ಟೇಕ್ ಕೇರ್ ಬಾಯ್